ಇದಾದ ವಿಷಯದ ತುಂಬಿ. Hey guys, welcome to my YouTube channel. ಓಕೆ ದಾದ ವಿಷಯ ಬಂಡ ಇನ್ನಿ ಸೂಕ್ಷ್ಮಕ್ಕ ನಿಮಗೆ ಗೊತ್ತಿಪ್ಪು ಒಂದು ಶಾಪಿಂಗ್ ವ್ಲಾಗ್ ಇಡ್ತೀರು. ಸೊ ಅದು ನಮಗೆ ದಕ್ಷುಲ್ಲದೆ ದಕ್ಷುಲ್ಲ ನಿಕ್ಲಿಗೆ ಗೊತ್ತಿಪ್ಪು ದುಮ್ಮದ ವಿಡಿಯೋ ಇತ್ತಣ್ಣ ಗೊತ್ತಿಪ್ಪು ಇಜ್ಜಿ ಬಿಡ್ಲಿ ದಾದನ್ನ ದಕ್ಷುಲ್ಲೆ ಆಯ್ನ ಬರ್ಡೇ. ಸೊ ಬರ್ಡೇಗೆ ಪಾಯರುಂಡು ಯಾನ್ಲ ಬೊಕ್ಕ ಎನ್ನ ಅಯ್ಯೋನೋ ಪೋಪುನಾರು ಪೋಪುನಕುಲು ಸೊ ಅಂಚ ರೆಡಿದಲ್ಲ ಆತಿಜಿ ಯಾನಿತ್ತೆ ಗಿಫ್ಟ್ ಪ್ಯಾಕ್ ಮಾಡ್ಕೊಂಡಿಲ್ಲೇ. ಸೊ ಇತ್ತೆ ಏನು ಆಫೀಸರ್ದಿತ್ತೆ ಬತ್ತಿನ ಗೊತ್ತಾಳೆ ಏನು ರೆಡಿ ಆತಿಜಿ ಆಫೀಸರ್ದು ಬತ್ತದು ಇತ್ತು ಟೈಮ್ 6:30 ಅಣ್ಣ. ಸೊ 7:30ಗೆ ಮುಟ್ಟು ಪಿದಾಡ್ದ ಅಡ್ಬೇಕದ ಅವಳು ಸೊ ಒನಸ್ ಮಲ್ಪನ ಕೇಕ್ ಕಟ್ ಮಲ್ನ ಒನಸ್ ಮಲ್ನ ಗಿಫ್ಟ್ ಕತ್ನ ಕಪಿರ ಬತ್ನ ಅದೇ ಗೈಸ್ ಅದೇ ಇನ್ನೊಂಜಿ ರೀಸೆಂಟ್ ಪೂರಾ ವೀಡಿಯೋಸ್ ನಿಕ್ಲೆಗ್ ಒಂಜಿ ಮಿಸ್ ಮಲ್ ಪಂಡ ಒಂಜಿ ರೆಗ್ಯುಲರ್ ಆದ್ ಉಂಡು ನಿಕ್ಲೆಗ್ ಮಿಸ್ ಮಲ್ಪಂದೆ ಓ ಪಲ್ಲೆ ಓ ಒಂದು ಪ್ಲೀಸ್ ಕಮೆಂಟ್ ಮಾಡ್ಬೆ ಪ್ಲೀಸ್ ಕಮೆಂಟ್ ಮಾಡ್ಬೆ ಓ ಒಂದು ಲಾಸ್ಟ್ ಬಂದ್ಬೆ ನಿಕ್ಲೆಗೆ ಕರೆಕ್ಟ್ ತಪ್ಪನ್ಯ ಬಂದ್ಬೆ ದಾಳ ಆದಿಪ್ಪು ಒಂದು ವಿಷಯ ಸ್ಪ್ರೈಟ್ ಜಮ್ಮ ಸ್ಪ್ರೈಟ್ ಬರ್ಬಿಡ್ತಲ್ಲ ಕೆಲವರು ಏನು ಟ್ರೂ ಕೊಡ್ಪೆ ಅವನಿಗೆ ಗೊತ್ತಾಗ್ಬಿಟ್ಟು ಸೈಕಲ್ಗೆ ಆಗ್ಬಿಟ್ಟು ಹೋಗ್ಬಿಟ್ಟು ಮಲ್ಚು. ಓಕೆ ಏನೈತೆ ಗಿಫ್ಟ್ ಪ್ಯಾಕ್ ಮಾಡಿದ್ದು ಅಂದರೆ ಬೊಕ್ಕದಿಕ್ವೆ ಪಿದಾಡ್ನಾಗ ಮೋಸ್ಟ್ಲಿ ಪಿದಾಡ್ನಾಗ ವಿಡಿಯೋ ಅನ್ಪೆ ಏನು ಆ್ಯಕ್ಚುಲಿ ಪೂರ ಅಪ್ಲೋಡ್ ಅನ್ಬರುಂಡು ಎಡಿಟ್ ಮಲ್ಬರುಂಡು ಎನ್ಗೆ ಗೊತ್ತಿಜ್ಜಿ ಏನು ಮೊಬೈಲ್ ಆತು ವೀಡಿಯೋಸ್ ಉಂಡು ಯಾನು ಈ ವಿಡಿಯೋ ಅಪ್ಲೋಡ್ ಅನ್ನೋದು ಅಪ್ಲೋಡ್ ಮಲ್ಬರೆ ಬಾಕಿ ಉಂಡು ಇಲ್ಲ ಗೊತ್ತಿಪ್ಪು ಚೆಂಕ ಆತೊಂದು ಬಾಯ್ದು ಇಂಚೆ ಎಡಿಟ್ ಮಲ್ಲೆ ಪುಡ್ಸೋತೆ ಇಪ್ಪುಜಿ. ಹೇ ಗೈಸ್ ದಾದ ಪಂಡ ಆ್ಯಕ್ಚುಲಿ ನಾನು ರೆಡಿ ಆದ ಅಂಡು ಬಟ್ ಹೆಂಗೆ ವಿಡಿಯೋ ಶೂಟ್ ಮಾಡ್ಪನ ಮರತ್ಕೊಂಡು ಸೊ ಏನಕ್ಕೆ ತೋಜು ದಾದ ಬಾಡಿ ಅಂದು ಮಾಯ್ಶ್ಚರೈಸರ್ ಪಾಡ್ದೆ ಆ್ಯಂಡ್ ಬೊಕ್ಕ ನಮ್ಮಜ್ಜಿ ಗ್ಲೋ ಫೇಸ್ದ ಗ್ಲೋ ಮಿಸ್ಟ್ ಸ್ಪ್ರೇ ಒಂದು ನೆನ್ ಪಾಡ್ದೆ ಅದೇ ಆ್ಯಂಡ್ ಬೊಕ್ಕ ಬಿಂದದೈತೆ ಏನು ಮಾಡ್ದೆ ದಾದ ಐಬ್ರೋ ಫಿಲ್ ಮಾಡ್ದೆ. ಲಿಪ್ಸ್ಟಿಕ್ ಈ ಕಡೆ ಆಫೀಸ್ ಫೋನಾಗ ಲಿಪ್ಸ್ಟಿಕ್ ಮಾಡಿದ್ದೆ ಬೊಲ್ಪುಗು ಅವೇ ಲಿಪ್ಸ್ಟಿಕ್ ಚೇಂಜೇ ಮಾಡ್ತಿದ್ದೆ ಫೇಸ್ ಮಾತ್ರ ವಾಶ್ ಮಾಡ್ದೆ. ಓಕೆ ಆಯ್ತು ಬೊಕ್ಕ ನಾನು ಕೆಬಿತ್ತದ ಅಂತ ಹೇಳೋದು ಡ್ರೆಸ್ ಪಾಡ್ತಿದ್ದೆ ಇಂಚೊಂದು ಡ್ರೆಸ್ ನಾನು ಕೆಬಿತ್ತದ ಹೇಳು ಆ್ಯಂಡ್ ಹೇರ್ ಕಾಮ್ ಮಾಡ್ಬಿಡು ಲೇಟ್ ಆನ್ ಆ್ಯಕ್ಚುಲಿ ಲೇಟ್ ಆನ್ ಗ್ಯಾಸ್ ಸ್ವೆಟ್ ಆತೆ ನಾನು ಸೊ ಹೇರ್ಲ ಬೇಗ ಸ್ವೆಟ್ ಆಗ ನಾನು ಸೊ ನಾನು ಕ್ಲಿಪ್ ಯೂಸ್ ಮಾಡ್ಬೇಕಿಲ್ಲ ತೋಜೆ ಬಸತ್ತಿದ್ದೆ ತಂದೆ ನಾನು. ಓ ಗೈಸ್ ಇಷ್ಟ ನಾನು ಕ್ರೀಮ್ ಮುಟ್ಟದು ವೀಡಿಯೋ ಶೂಟ್ ಮಾಡೋ ಬರಟ್ಟು ಕೈ ದೆಕ್ಕಿச்சு ಅಂಚದು ಕ್ರೀಮ್ ಪೂರ ಹೇರ್ಗೆ ಹೋದು ಫುಲ್ ಸ್ವೆಟ್ ಆನ್ ಹೇರ್ ಹಿಂಗೆ ಇಂಜಿನ್ ಥರ ಇಲ್ಲ ಭಾರಿ ಮಾಡಕ್ಕೆ ಹೋಗೋದು. ಸೊ ಇದು ಕ್ಲಿಪ್ದ ತಂದಿச்சு ಇತ್ತೊಂಜಿ ಕ್ಲಿಪ್ಪನ್ನು ಪಾಡ್ದೆ. ಸೊ ಗೈಸ್ ನಾನು ಇತ್ತೆ ಹೇರ್ ಇಂಚ ಮಾಡ್ತದೆ ಆ್ಯಂಡ್ ಇಟ್ಸ್ ಟೈಮ್ ಟು ಅಪ್ಲೈ ಐಲೈನರ್ ಆ್ಯಂಡ್ ಐಲೈನರ್ ಇತ್ತೆ ಪಾಡು ನೆಜ್ ಮಸ್ತ್ ಕಮ್ಮಿ ಐಲೈನರ್ ಪಾಡ್ನ ಬಟ್ ಒಂಜಿ ಪಾಡು ಸೊ ಇದಕ್ಕೋಸ್ಕರ ಪಾಡೊಂದಲ್ಲ ತುಲೆ ದಾದ ಬಲೆ ಏನೋ ಮಾಡ್ತಾರೆ ಅವೊಂದು ಎಣ್ಣೆ ಹಚ್ಚಿ ಐಲೈನರ್ ಗೈಸ್.
ಟೆಕ್ಸ್ಚರ್ನೈತೆ ಇಂಚುಂಡು. ಗೈಸ್ ಮಲ್ಲ ಟಫ್ ಅದೇ ಐಲೈನರ್ ಒಂಜಿಗೆ ಪಂಡ ನನಜಿಗೆ ಸರಿಬಿಚ್ಚು ನನಜಿಗೆ ಪಂಡ ನನಜಿಗೆ ಸರಿಬಿಚ್ಚು. ಏನದ ಬ್ಲೆಂಡರ ಬ್ರಷ್ ಏರ್ ನಾಡು ಆ್ಯಕ್ಚುಲಿ ಕಾಲ್ ಬರ್ತುಂಡು ಏನಲ್ಲ ಅಂತಿಜಿ ಅದನ್ನೆಲ್ಲ ಉಂತುಜಿ ಸುಪೋಸ ಕ್ಲಿಪ್ಪಿ ತೋಜರೆ ಆ್ಯಕ್ಚುಲಿ ನಾನು ತೋಜರವೆ ದಾಯಿ ಪಂಡ ಪುಡ್ಚವು ಗ್ರ್ಯಾಂಡ್ ಒಂದು ಕ್ಲಿಪ್ ದಾಯಿ ಪೊಕ್ಕಡೆ ನಾರ್ಮಲ್ ಯಾವ ಏ ಪಂಡ ಮಲ್ಲ ಫಂಕ್ಷನ್ ಪೋನ ಪಾಡ್ಕ ಯಾವತ್ತೆ ಸೊ ಈ ಕ್ಲಿಪ್ ಆಡಿ ಮಸ್ತ್ ಬೇಗಾರ ಒಂದುಂಡು ಗೈಸ್. ಓಕೆ ಇದೊಂದು ಕಿವಿತ್ತು ಮಾಡೋದ ಮಲ್ಲ ಮಲ್ಲ ಕಿವಿತ್ತು ಬರೋ ಇಜ್ಜಿ ಎಲ್ಲೆಲ್ಲ ಮಾತ್ರ ಹಾಡು. ಸೊ ಒಂದು ಬುರ್ಚ ಒಂದು ಬ್ಲ್ಯಾಕ್ ಬುರ್ಚಿ ಇದು ಓಕೆ ಕೆಬಿತ್ತೆಕ್ ಕಡೆ ನಾಡ್ನೇ ವಲ್ಲಂಬ ಬಂಗ ರಾಮ ಇದು ಬೇಯ್ಕೊಂಡು ಫ್ಯಾನ್ ಬರ್ದರ್ಕ ಗೈಸ್ ತುಂಡಾಗಿ ಗೈಸ್ ಏನು ಮಾಡಬೇಕು ಮನೆ ಪುಡ್ಸೋದಿದ್ದೇವೆ. ಸೊ ಯಾರು ಬೆಂದೈತದೆ ನೆಂತಿಕ್ಕ it's ready. So ಲಿಪ್ಸ್ಟಿಕ್ ಲಾಡು ಲಿಪ್ಸ್ಟಿಕ್ ಅವೇ ಉಂಡು ಒಂಜಿ ಸಾಂಸ್ಕೃತಿಕ ಚಿಕ್ಕ ಶೋ ಸಾಂಸ್ಕೃತಿಕ ಅಂತ ಅನ್ನೋದಿಲ್ಲ ಸಾಂಸ್ಕೃತಿಕ ಅತ್ತೆ ಸಾಂಪ್ರದಾಯಿಕ ಅದೊಂದು ಗಾಜು ಬಾಡ್ಕ ಪಿನ್ ಸೇಫ್ಟಿ ಪಿನ್ ಗಾಜ್ ಸೇಫ್ಟಿ ಪಿನ್ ವೆರಿ ಸೇಫ್ಟಿ ಪಿನ್ ಬ್ಯಾಂಗಲ್ and my bangle and my belt. See here my bangles. Wow, so nice bangles here. So there is the bangle. Yeah. So here guys. Here.
ಮೂತುಲೆ ಮೂತುಲೆ ಕೇಕ್ ಕೊರಿಯ ನಮ್ಮ ಮಕ್ಕಳಿಗೆ ಗೊತ್ತಿದ್ದಿ ಪುರ ಅಪ್ಪ ಅವು ಅತ್ತಪ್ಪು ಆಗ ಬರ್ತದೆ ನೂರ ವಾರ ಅದು ನಾಳೆ ಎಕ್ಸ್ಪೆಕ್ಟೇಷನ್ ಇಯರ್ಸ್ ಒಳ್ಳೆದಲ್ಲವೇ ಎಲ್ಲಿ ಅದಿಲೆ ಅವಾಗ ಆಯ್ತಲ್ಲ ಬರ್ಚಪ್ಪುವ ಎಲ್ಲೇ ಗೊಬ್ಬರ ದಕ್ಷ ಎಲ್ಲೇ ಗೊಬ್ಬರ ಇನ್ನೊಂಚ ಆಯ್ತಾ ಬಿಡ್ಲೆ ಶೂಟ್ ಮಾಡ್ಲೆ Hey guys, single food but bye guys ಬೇರಂತೂ ಬರ್ತೇನೆ ಬೋಲ್ತು ಜೋಟಿ ಅಂತ ಸೊ ಗೈಸ್ ಓನಸ್ಪುರ ಆದ್ ಬತ್ತ ಓನಸ್ ಸಿಕ್ತಂಡಿ ಓನಸ್ ಮಾಡ್ತಾರ ಬುಡ್ಚಿ ಯಾರು ಕಾರ್ ಓನಸ್ ಮಂತೊಂದುಲ್ಲ ಮೂಳ್ ಮಲ್ತೊಂದುಳ್ಳೆ ಐತೆ ಮಲ್ತೊಲ್ಲ ಆಯ್ತ ಇತ್ತೆ ಬೋದ್ ಬರ್ತದೆ ಒಂಚೂರು ಫ್ರೆಶ್ ಬಟ್ ನನ್ನ ಮೂಲ ಬರೋದು ಟೀಚರ್ ಲಿಪ್ಸ್ಟಿಕ್ ಮಾತ್ರ ಇರುತ್ತೆ ಅದಾದ ಬಂದ ಆ್ಯಕ್ಚುಲಿ ಇದ್ರೆ ಬರೋದಂದ್ರೆ ಬಟ್ ಇದ್ರದ್ದು ಬೇರೆ ಉಂಟು ಆ್ಯಕ್ಚುಲಿ ನಾನು ಕೆಲವು ಪೋಸ್ಟರ್ ಬರ್ತದೆ ವಿಚ್ ವಾಸ್ ಪಿಂಟ್ರೆಸ್ಟ್ ಕಲೆಕ್ಷನ್ಸ್ ಅಂತ ಕಲೆಕ್ಟ್ ಮಾಡ್ತಿತ್ತು ಆ್ಯಂಡ್ ಅಬ್ಬಾ ನಿದ್ರೆ ಕಣ್ಣು ಕೂರುಂಡು ಲೆತ್ತೊಂದು ಚೆಪ್ ಅದು ಬಂಡ ಪಿಂಟ್ರೆಸ್ಟ್ ಕಲೆಕ್ಷನ್ ಮಾಡ್ತಿರ್ತದೆ ಮಲ್ತಿದ್ದಿತ್ತದೆ ಅವೇನು ಕೊನತ್ತದೆ ಇತ್ತೇವೇನು ಯಾನು ವಾಲ್ ಪಾಡ್ವೆ ಸೊ ವಾಲ್ ಡೆಕ ನಮ್ಮ ಒಂಜಿ ಆಸ್ಥೆಟಿಕ್ ವಾಲ್ ಲೆಕ್ಕ ಪಾಡ್ಗ ತಲೆ ಇಂಚ ಪುರ ಉಂಡು ಗಮ್ಮತ್ತುಂಡು ಬೇರೆ ತೋಚುವೆಂಕ್ಲೆಗ್ ಆ್ಯಕ್ಚುಲಿ ಆಲ್ರೆಡಿ ಒಂಚೂರು ಪಾಡ್ದೆ ಕೋಡೆ ಆ್ಯಕ್ಚುಲಿ ನಾನು ವೀಡಿಯೋ ಸ್ಟಾರ್ಟ್ ಮಾಡ್ತಿದ್ದೆ ಬಟ್ ಸೇಮ್ ಡ್ರೆಸ್ ಬಂದೆ ನಾನು ಗುರಾಣಿ ಮಾಡ್ತೀನಿ ಸೊ ಐ ಥಿಂಕ್ ಅಂಜಾದ್ಯಾನ ಸ್ಟಾರ್ಟಿಂಗ್ ಕೂಡ ನಾನು ಮಾಡ್ತಿದ್ದೆ ಅದೇನು ನೆಕ್ಸ್ಟ್ ಅಡಿಷ್ನಲ್ ಅಂತ ಆ್ಯಡ್ ಮಾಡಿದೆ ಸೊ ನೆಕ್ ಇಂಚ ಅಟ್ಯಾಚ್ ಮಾಡ್ಬೇಕು ಗೋಡೆಕ್ಕಂಡ ಟಿಪ್ ಕೊರೊಂದುಲ್ಲ ನಿಕ್ಲೆ ಗಮ್ ಟೈಪ್ ಉಂಡತೆ ಅವೇನು ರೋಲ್ ಮಾಡ್ತದೆ ಪಂಡ ಲಕ್ಕದು ಏನು ಒಂಜಿ ದೇವರೇ ನಿದ್ರೆ ಹರೊಂದು ಗೈಸ್ ಗಮ್ ಟೈಪ್ ಉಂಡತೆ ರೋಲ್ ಮಾಡ್ತದೆ ಒಂದು ಸೈಡ್ ಇಂಚ ಅಂಟದು ನೆಕ್ ಪಾಡು ಪ್ಲೇಸ್ ಮಾಡ್ಕೊಡ್ತದೆ ಇಂಚ ಪಕ್ಕ ಇಂಚ ಐನು ಗೋಡೆ ಗಂಟ ಇದೆ ಇರುತ್ತೆ ತುಲ ಇಂಚಿನ ಪೂರ ಒಂದು ಆ್ಯಕ್ಚುಲಿ ನಾರ್ಮಲ್ ಪೇಪರ್ ಒಂದು ಸೊ ನಾನು ఒక ఎంతో జగట్టు ಸೊ ಗೈಸ್ ಇಂಚಾಂಡ್ರಿ ಆ್ಯಕ್ಚುಲಿ ನಾನು ಚೂರು ಇಟ್ಟು ತೋಜುನ ಒಂದು ಏನೋ ಚೂರು ಪೊಕ್ಕೊಂಡು ರೇಟಾಗಿ ಚೂರು ಗಂಟೆ ಪಡಿಕೆಲ್ಲ ಅವಕ್ಕೆ ಮಾತ್ರ ಸೊ ಒಂದೊಂಜಿ ತುಲೆ ತೆಲ್ಪೊಡ್ಸಿರಲ್ಲ ಪಾಡ್ನಾಗ ತೂಯಿಜವೆ ಉಲ್ಟಾಂಡು ಬಟ್ ಅವು ಆತು ಗೊತ್ತಾಬುಜಿ ಸೊ ಅದಕ್ಕೋಸ್ಕರ ಇಪ್ಪಾಡಂದು ಸೊ ನಿಕ್ಲಾಗಿ ಎಂಚಾಂಡ್ ಒಂದೊಂಜಿ ಕಮೆಂಟ್ ಮಾಡ್ಕೊಲೆ ಆ್ಯಂಡ್ ನಾನಲ್ಲಿ ಉಂಟಂತೆ ಪೋಸ್ಟರ್
ಸೊ ನಿಕ್ಲಿಗೆ ಇಂಚಾನಂದು ಕಮೆಂಟ್ ಮಾಡ್ಬೋಳೆ ನಮ್ಮ ವಾಲ್ ಇಂಚು ತೋಜು ನೋಡಿದ್ದೆ ಸತ್ತುಳೆ ನಿಖಲು ಇಂಚು ನೋಡಿದ್ದೆ ನೆಕ್ಕೊಂಜಿನ ಲೀಫ್ ಬರ್ಕೊಂಡತ್ತೆ ಒಂಜಿ ಬಳ್ಳಿ ತೊಲೆಕ ಅದನ್ನ ಪ್ಲೇ ಮಾಡ್ತಂದ ನೆಕ್ಸ್ಟ್ ನಮ್ಮ ರೂಮ್ ಸೂಪರ್ ಡೂಪರ್ ತೋಜು ಈ ವಿಡಿಯೋನು ಒಂದು ನೈಟ್ ಅನ್ನತ್ತೆ ನನ್ನ ಜೆಪ್ಪುನ ಸೊ ಈ ವಿಡಿಯೋ ಇಷ್ಟ ಆಯ್ತು ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಓಕೆ ಬಾಯ್